ಆತ್ಮೀಯ ಸ್ಪಂದನ ವಾಹಿನಿ ವೀಕ್ಷಕರೇ, ಕಲಾವಿದ ಸರಣಿ ಕಾರ್ಯಕ್ರಮದ ನೂತನ ಸಂಚಿಕೆಗೆ ಆತ್ಮೀಯವಾದಂತಹ ಸ್ವಾಗತ. ಇದುವರೆಗೂ ಅನೇಕ ಸಂಚಿಕೆಗಳಲ್ಲಿ ನಾವು ಅದ್ಭುತವಾದಂತಹ ಕಲಾವಿದರನ್ನು ನಾವು ನೋಡಿದ್ದೇವೆ. ಚಿತ್ರಕಲಾವಿದರಿರ್ಬೋದು, ಯಕ್ಷಗಾನ ಕಲಾವಿದರಿರ್ಬೋದು, ಸಿನಿಮಾ ಕಲಾವಿದರಿರ್ಬೋದು, ಅಥವಾ ಕಲೆಯ ಇನ್ನಿತರ ಪ್ರಾಕಾರಗಳಲ್ಲಿ ತೋಡಿಸಿಕೊಂಡಂತಹ ಅನೇಕ ಪ್ರತಿಭಾನ್ವಿತರನ್ನು ಈ ಒಂದು ಕಾರ್ಯಕ್ರಮದಲ್ಲಿ ಪರಿಚಯ ಮಾಡಿಕೊಡ್ತಾ ಇದ್ದೇವೆ. ಅವ್ರ ಜೊತೆ ಒಂದಷ್ಟು ಮಾತುಕತೆ ಹರಟೆಗಳನ್ನು ಮಾಡಿದ್ದೇವೆ. ಅವರ ಪ್ರತಿಭೆಯನ್ನು ನಿಮ್ಮ ಮುಂದೆ ಸಾದರಪಡಿಸಿದ್ದೇವೆ. ಆದರೆ ಈ ದಿನ ನಮ್ಮ ಜೊತೆ ಇರುವವರು ಅದ್ಭುತವಾದಂತಹ ಕಲಾವಿದ. ತನ್ನ ಬದುಕನ್ನೇ ಸುಂದರ ಚಿತ್ರವನ್ನಾಗಿಸುವುದು ಮಾತ್ರವಲ್ಲ, ತನ್ನ ಬದುಕನ್ನು ಅತ್ಯಂತ ಸಮರ್ಪಕವಾಗಿ ಕಟ್ಟಿಕೊಂಡಂತಹ ಶಿಲ್ಪಿ ಅಂತಲೇ ಹೇಳ್ಬೋದು. ಅಂಬಾಡಿಯ ಜನ ಮಾಸ್ಟ್ರೆ ಅಂತ ಕರೆಯುವಷ್ಟು ಪ್ರೀತಿಯನ್ನು ಹೊಂದಿದಂತಹ ವ್ಯಕ್ತಿ ಶ್ರೀ ವಿಠಲ್ ಸಾಲ್ಯಾನ್ ಇವರನ್ನು ಆತ್ಮೀಯವಾಗಿ ಸ್ವಾಗತಿಸಿಕೊಳ್ತಾ ಇದ್ದಾರೆ. ಈ ವಿಠಲ್ ಸಾಲ್ಯಾನ್ ಇವರು ಕಡ್ಪಾಡಿಯವರು, ಸಾಕಷ್ಟು ಸಾಧನೆಗಳನ್ನು ಮಾಡಿದವರು, ಯಕ್ಷಗಾನದ ಬಗ್ಗೆ ಆಸಕ್ತಿ ಇಟ್ಟುಕೊಂಡವರು, ಯಕ್ಷಗಾನದಲ್ಲಿ ವೇಷಗಳನ್ನು ಮಾಡಿದವರು, ಯಕ್ಷಗಾನ ಸಂಘದಲ್ಲಿ ವಿವಿಧ ಹುದ್ದೆಗಳನ್ನು ಅಲಂಕರಿಸಿದವರು. ಜೊತೆಗೆ ತನ್ನ ಕುಲಕಸಬು ಮೂರ್ತಗಾರಿಕೆಯನ್ನು ಮಾಡ್ತಾ ಅದರ ಜೊತೆಗೇ ಇನ್ನಿತರ ಎಲ್ಲ ಕೆಲಸಗಳನ್ನು ತಾನು ಕಲಿತಾ ಮತ್ತು ಇದೇ ವೇಳೆಯಲ್ಲಿ ಏನೆಲ್ಲ ಸಾಧ್ಯತೆಗಳಿವೆ ಕಲೆಯಲ್ಲಿ ಅದನ್ನು ಮಾಡೋದಕ್ಕೆ ಹಗಲಿರುಳು ಶ್ರಮ ಪಡ್ತಾ ಪ್ರತಿಯೊಂದು ರೀತಿಯಲ್ಲೂ ಕೂಡ ಗೊಂಬೆಯನ್ನು ತಯಾರು ಮಾಡುವಲ್ಲಿ ಅಥವಾ ಸುಂದರವಾದಂತಹ ಇಟ್ಟಿಗೆಗಳ ಮೂಲಕ ಅನೇಕ ಕಲಾಕೃತಿಗಳನ್ನು ಮಾಡುವಲ್ಲಿ, ಜೊತೆಗೆ ಇಟ್ಟಿಗೆಯ ಒಲೆಗಳನ್ನು ಮಾಡೋದಿರ್ಬೋದು ಅಥವಾ ಇನ್ನಿತರ ಅನೇಕ ಕಲಾಕೃತಿಗಳಿರ್ಬೋದು, ಅವೆಲ್ಲವನ್ನು ಕೂಡ ತನ್ನ ಸ್ವಂತ ಶ್ರಮದ ಮೂಲಕ ತನ್ನ ಸ್ವಂತ ಯೋಜನೆಯಿಂದಲೇ ಮಾಡಿಕೊಂಡು ಬಂದವರು ಶ್ರೀ ವಿಠಲ್ ಸಾಲ್ಯಾನ್. ಅವರ ಮಾತುಗಳಲ್ಲೇ ಕೇಳೋಣ. ಅವರ ಜೀವನದ ಪಯಣ ಹೇಗಿತ್ತು ಮತ್ತು ಅವರು ಅನುಭವಿಸಿದಂತಹ ಕಷ್ಟಗಳು, ಪ್ರತಿ ಹೆಜ್ಜೆಯಲ್ಲೂ ಎಲ್ಲವನ್ನ ಮೆಟ್ಟಿ ನಿಂತು ಬದುಕನ್ನು ಸುಂದರವಾಗಿ ಕಟ್ಟಿಕೊಂಡ ಪರಿ ಹೇಗಿತ್ತು, ಇವೆಲ್ಲವನ್ನ ಕೇಳೋಣ ಶ್ರೀ ವಿಠಲ್ ಸಾಲ್ಯಾನ್ ಅವರ ಜೊತೆ. ಮತ್ತೊಮ್ಮೆ ವಿಠಲ್ ಸಾಲ್ಯಾನ್ ಅವರಿಗೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಬೊಕ್ಕ ಸರ್, ಕಾರ್ಯಕ್ರಮ ಹಿರೆಗೆ ಸ್ವಾಗತ ಕೊರೋಂದಲ್ಲ. ಬಹುಶಃ ಈ ರೀಪ್ರಾಯಡ್ ಇನಿಕ್ಲ ಒಂಜಿ ಕಲೆನು ಒಂದು ಒಂಜಿ ಆಸಕ್ತಿ ಅವು ನಂಗೆ ಒಂಜಿ ಬೋರ್ಡ್ ಪನ್ಪುನ ಒಂಜಿ ಆಸಕ್ತಿ ನಿನ್ನ ಮತ್ತೆ ಇನಿಕಲ ತುಂಬ ಇರ್ತೊಂದು ಐನು ಇತನೆಟ ಮಲ್ತಿನ ದಾದ ಮಾತಾಡ ಐನು ಪೂರ ಭಾರಿ ಜಾಗ್ರತೆ ದೀವಂದ ಒಂದು ಎಂಚ ಶುರು ಅಂಡಿ ಒಂದು ಶುರುವಾರೆ ಕಾರಣ ಪಂಡ ಯಾರೊಂಜಿ ಮುರ್ತದಾರಿ ಪಂಡ ಜಾತಿಡ್ ಬೆಲ್ಚಡೆ ಒಂದು ಬೆಲ್ಚಡೆ ಪನ್ಪಿನ ನಮ್ಮ ಮಂಗಳೂರು ಇಂಚಿ ಉತ್ತರ ಕೇರಳ ಮಲಯಾಳಿ ಬಿಲ್ಲ ಪನ್ಪೇರ ನಮ್ಮ ಇಂಚಿ ಮಂಗಳೂರು ಇಂಚಿ ಬೆಲ್ಚಡೇರು ಅಂದ್ ಈ ಬಿಲ್ಲವೇರ್ಲ ಮಲಯಾಳಿ ಬಿಲ್ಲವೇರ್ಲ ಎನ್ನ ಬುದ್ಧಿ ತೀರಿನಂಚೋಟ ಆಗ್ಬಿಟ್ಟು ಮಸ್ತ್ ಜನ ಮುರ್ತದ ಉದ್ಯೋಗಡೇ ತಿನ್ನಗರು ವಿದ್ಯಾವಂತರು ಭಾರಿ ಕಡಿಮೆ ಅಂಚ ಎಲ್ಲ ಒಂಜಿ ಮೂರ್ತಿನೇ ಅನುಸರಿಸೊಂದು ಬರೋಡಾಂಡು ಎನ್ನ ಒಂಜಿ ಜೀವನದ ಸ್ಟೋರಿನ ಪಡಿಪಿನ ಬಾರಿ ಒಂಜಿ ಕಷ್ಟ ಪರಿಸ್ಥಿತಿ. ಪುಟುದಿನ ಊರು ಎನ್ನ ಬಡನಿಡಿಯವರು ನಮ್ಮ ಮಲ್ಪೆ ಕಡತ್ತು ಒಡಪಂಡೇಶ್ವರ ಕಡತ್ತದು ತೆಂಕನಡಿ ಬಡನಿಡಿಯವರು ಪಂಡದು. ಆ ಬಡನಿಡಿಯೋಡು ಪುಟದ ಮಲ್ಯಾತಿನೇ ಯಾನು ಸಾಧಾರಣ ಒಂಜಿ 21 ವರ್ಷ ಇಂಕ ಪ್ರಾಯ ಆವ ಮುಟ್ಟೋಗು ಎನ್ನ ಅಪ್ಪೆಗೆ ಎಂಕಲು ರಡ್ಡು ಯಾನು ಒಂಜಿ ಎನ್ನ ತಂಗಡಿ ಇರ್ತೀವಿ ಎಂಕಲು 3 ಜನ ಅಮ್ಮೆರೇನು ತೂತಿನ ನೆನೆಪಿದ್ದೆ ಎಂಕ ಸಂಸಾರದ ಇಲ್ಲಡೆ ಬೇಲೆ ಮಲ್ತದೆ ಎಂಕಲ್ ಲವ್ಲೆ ಇರ್ತದೆ ಎಂಕಲ್ಲ ಜೀವನ ಒಂಜಿ ನಡತಂ ಪೋತು 21 ವರ್ಷ ಪ್ರಾಯ ಆಪಿನ ಟೈಮ್ಗೆ ಒಂಜಿ ಎಂಕಲ್ಲ ಸಂಸಾರದ ಇಲ್ಲಡೆ ಅಜ್ಜರ್ನಾಗಲ್ಲಡೆ ಇರ್ತದೆ ಮುರ್ತದ ಕೆಲಸ ಪ್ರಾರಂಭ ಒಂಜಿ 2 ವರ್ಷ ಮುರ್ತೆ ಅವಳು ಮಲ್ತತ್ತೆ ಒಕ್ಕ ಇಲ್ಲದ್ದು ದಾನೆ ಒಂಜಿ ಕಾರಣ ಅದು ಎಂಕಲ್ ಪಿದಾಯ್ ಬರೋಣ ಎಂಕಲ್ಲ ಮೂವರ್ನ ಅಪ್ಪ ಎನ್ನ ತಂಗಡಿ ಎಂಕಲ್ 3 ಜನ ಒಂಜಿ ವಾಸ್ತವ್ಯ ಬ್ಯಾತೇನೆ ಮಲ್ತದೆ. ಆ ಸಮಯಡು ಇಂಕ ಮುರ್ತೆ ಅಲ್ಪನಂಚಿನ ಒಂಜಿ ಅವಕಾಶ ಇತ್ತು ಕೂಲಿ ಕೆಲಸ ಅಲ್ತಾವತ್ತೆ. ಈ ಕೂಲಿ ಕೆಲಸ ಮಲ್ತ ಸಮ್ಮಟ್ಟು ಅವ್ರ ಕೂಲಿ ಕೆಲಸ ಎಲ್ಲ ಸಿಕ್ಕೋತು. ಆ ಕಾಲ ಹೊಡೆ 3 ರೂಪಾಯಿ ಸಂಬಳ ಅಂಚ ಅವು ಬಕ್ಕ ಇಂಚ ಕೂಲಿ ಕೆಲಸ ಎಲ್ಲ ಸರಿ ಇರ್ತದೆ ಬಕ್ಕಂಕಲ್ಲ ಇಲ್ಲ ಕೈ ತಗೊಂಡು ಒಂಜಿ ಮಲ್ಲ ಎಂಡೆ ಮೇಸ್ತ್ರಿ ಇತ್ತಾರೆ ಮೇಸ್ತ್ರಿ ಇಟ್ಟು ಹೆಲ್ಪರ್ ಬೇಲೆಗೆ ಪೋಯ ಆ ಹೆಲ್ಪರ್ ಬೇಲೆ 1 ವರ್ಷ ಮುಟ್ಟ ಯಾನು
ಅರವತ್ತು ಇತ್ತದ ಕೆಲಸನ ಪೂರ ಕಲ್ತೊಂಡೆ ಅದು ಮೇಸ್ತ್ರಿ ಬೆಲ್ಲದ ಹೊರ A to Z ಲೆಕ್ಕ ಅಷ್ಟ ಕಲ್ತದ್ದು ಇತ್ತದ ಅವೇನು ಅರೊಂದು ಸರಸಂದಿಲ್ಲ ಪೂಜೆ ಆ ಟೈಮುಡು 1 ಗ್ರಾಮಡು 1 ಇಲ್ಲು ಚಿಕ್ಕನ ಮೇಸ್ತನೆಲೆ ಭಾರಿ ಕಷ್ಟ ಇಂಚು ಕಟ್ನಗ್ಲಿಜ್ಜಿ ಮರಿಯಲ್ಲ ಅಂತ 4 ತಿಂಗಳು ಬೇಲನೆ ಅಂಚ ಇಂಕ ಅಂಚಲ ತಿಂಚಲ ತಂದೆ ಇಂಕ ಹೆಚ್ಚಿನ ಪೂರ ಮಣ್ಣದ ಇಲ್ಲೇ ಇತ್ತು ಅನ್ನೊಂದು ಮಣ್ಣು ತಟ್ಟಿದಿಲ್ಲ ಅನ್ನೊಂದು ಆ ಟೈಮುಡು ಬತ್ತಕ್ಕೆಲ್ಲ ಹೆಚ್ಚರ ಅಂಚ ಯಾನೊಂಜಿ ಆಲೋಚನೆ ಬಲ್ತ ಒಂತೆವಾಡು ದಿಂಜವಾಡು ಅನ್ನೋದಿನ ಒಂಜಿ ಸಂಪಾದನೆ ಸಿಕ್ಕುನಂಚಿನ ಒಂಜಿ ಉದ್ಯೋಗ ಪತ್ತೋಡು ಬಂಡು ಅಂಚ ಮೂರ್ತಿಯನ್ನು ಪ್ರಾರಂಭ ಮಲ್ತಾರೆ ತಾರದ ಮೂರ್ತಿ ಪ್ರಾರಂಭ ಈ ತಾರದ ಮೂರ್ತಿ 16 ತಿಂಗೊಲ್ಲ ಚಾಲನೆ ಡೇ ಪೋಡು ಅರೆಗಾಲ ಮರ್ಯಾದ ರಜೆ ಅಂಚ ಅಂಚ ಆ ಉದ್ದೇಶ ಒಂದು ದಿವ ಒಂದು ಯಾನು ಮೂರ್ತಿ ಪಾಸದು ಮೂರ್ತಿ ಬಲ್ತೆ ಬೊಕ್ಕ ಇಂಕ ಮೂರ್ತಿರ್ಲ ಒಂತೆ ಸೋಲ್ತಾಗದು ಕಲಿ ಆಗಿರಕ್ಕೆ ಎಂಜಿ ಬೊಕ್ಕ ಇಂಚಿನ ಒಂಜಿ ಸಣ್ಣಿ ಗ್ರಾಚಾರ ಅಂದ್ರೆ ಪಣೋಡು ಹಾಗೆ ಎಲ್ಲ ಸಂಬಂಧಿಕರು ಬೊಂಬಾಯಿ ಇರ್ತಾರೆ ಅನ್ನ ಬೊಂಬಾಯಿ ಉಡ್ಡಿಪೋದು ಬಾಗಲೆ ಒಟ್ಟು ಇಂಚಿನಲ್ಲಿ ದಾಲ ಉದ್ಯೋಗ ಸಿಕ್ಕೊಂಡೆ ಬೊಂಬಾಯಿ ಯಾನ್ ಕಲ್ದಿನ 5ನೇ ಕ್ಲಾಸು ಆ ಬೇಲೆ ಸಿಕ್ಕೊಂಡು ಎಂಕು ಕ್ಯಾಂಟೀನ್ ಬೇಲೆ ಸಿಕ್ಕೊಳ್ಳಿ ಅಲ್ಪ ಅವುಲ್ಲ ತಿಂಗಳು 30 ರೂಪಾಯಿ ಸಂಬಳ ದಿನ ಕೊಂಚ ರೂಪಾಯಿ ಒಡಸ್ ದಿನ ಪೂರ ಸಂಪೂರ್ಣ ಪೋಂದುತ್ತು ಆಯ್ತು 25 ರೂಪಾಯಿ ಅಪ್ಪೆಗೆಲ್ಲ ತಂಗಡಿಗೆಲ್ಲ ಅಂದು ಕಡಪ ಹೋಗ್ತಿತ್ತೆ 5 ರೂಪಾಯಿ ಏನು ಖರ್ಚಿದ್ವಿ ಮತ್ತೆ 1 ತಿಂಗಳಿಗೆ ಎಣ್ಣೆಗೆಲ್ಲ ಸಾಬೂನುಗಳ ದಿನ ಸ್ವಲ್ಪ ಪೋಂದುತ್ತು ಅನ್ನೊಂದು ಕಾಲ ಅಂಚತ್ತನು ಪರಿಸ್ಥಿತಿಲ್ಲ ಅಂಚ ಬಕ್ಕ ಅವ್ರ ಅಂಚಾನ ಹೆಂಗೆ ಸಾಧಾರಣ ಒಂದು 26 ವರ್ಷ ಬಿಟ್ಟ ಪ್ರಾಯ ಅಂಡ ಅಲ್ಪ ಆಯ್ತದೆ ಬಕ್ಕ ತಂಗಡಿಲೆಲ್ಲ ಪ್ರಾಯ ಬತ್ತುತ್ತಂಡು ತಂಗಡಿ ಒಂದು ಪೊದ್ದುತ್ತಂಡು ಪಗಾರ ಸಟ್ಟದ ಪೊತ್ತದ ಲೆಕ್ಕ ಒಂದು ಸುಲಭ ಆಪುಂಡು ಅಂಚ ಮದುವೆ ಅಂಡು ಪಗಾರ ಸಾಟೆಡ್ ಅಂಡು ಮದುವೆ ಅದು 1-2 ವರ್ಷ ಇತ್ತಂಡಲ್ಪ ಬಕ್ಕ ದಾನೆ ಅಲ್ಪ ಒಂಜಿ ಕಾರಣ ಹೆಸರದು ಹೆಂಗೆ ಇಂಚಿ ಕಟ್ಪಾಡಿ ಬರೋಡ ಕಟ್ಪಾಡಿ ಬಿಡೋದಿಲ್ಲ ಮುಲ್ಪನ್ನೇ ಕಟ್ಪಾಡಿ ವಿಷಯ ಬೊಕ್ಕ ಕಟ್ಪಾಡಿ ವಿಷಯನ ಎಲ್ಲ ಬೊಕ್ಕ ಎಂಕ್ ಮುರ್ತದ ಮಲ್ಪ ಕನ್ಪಿನ ಒಂಜಿ ಬೊಂಬೈ ಬುಡ್ದು ಬರ್ತಾರೆ ಬೊಂಬೈ ಇದು ಅಲ್ತೆ ಪಟ್ಟ ಅಲ್ಪ ಅಲ್ಪ ಕ್ಯಾಂಟೀನ್ದೇ ಬೇರೆ ಅದೆಲ್ಲ ಪಸ್ಪರಿಂದ ಅಲ್ಲ ಇದ್ದಿಂದು ಲೆಕ್ಕ ಸಮಾಟ ಆತ ಆತ ಅಂತ ಲೆಕ್ಕ ಮುಲ್ಪ ಕಟ್ಪಾಡಿ ಹೊತ್ತಿನೆಲ್ಲ ಮೂರ್ತ ಪ್ರಾರಂಭ ಆಲ್ತ ಮುಲ್ಪದ ಮೂರ್ತಿ ಎಂಕ್ ಎಡ್ಡೆ ಪ್ರಯೋಜನ ಅಂಚ ಪ್ರಯೋಜನವಾದ ಬಿಡೋದಿಲ್ಲ ಅಂತಂದ ಸಮಯಕ್ಕೆ ಬಕ್ಕ ಬೇತೇನೆ ಸ್ವಂತ ವಾಸ್ತವ್ಯ ಮಲ್ತ ಇಂಕ ಮೂಜಿ ಜೋಕುಲು ಕಿಡಿನ ಜೋಕುಲು ಸ್ವಂತ ವಾಸ್ತವ್ಯ ಮಲ್ಪನಾಗ ಶಾಲೆಲ್ಲ ಪ್ರಾರಂಭ ಆತಿಜಿ ಅಗಲ್ಯಾಗ ಇಂಚ ಹೆಂಗೆ ನಮ್ಮ ಮುರ್ತೇಳು ಬಕ್ಕ ಇನ್ನು ಬಿಡೋದಿಲ್ಲ ಒಂಜಿ ಸಾಗೋಲಿದ ಬೇಲೆ ನಟ್ಟಿ ಕೊಯ್ಲ ಗೊಬ್ಬರ ತುಂಬನ ಸಂಪೂರ್ಣ ಎಲ್ಲ ಎಂಟು ಶ್ರಮ ಬಂದಾಗ ಒರಿಯ ಲೆಕ್ಕ ಆ ಓಡು ಇಂಪಿನ ಒಂಜಿ ಸಾಧನೆ ಅಂಕಲ್ಲ ಇರುವೆರ್ನಲ್ಲ ಹಾಗೆ ಈ ಸಾಧನೆಗೆ ದೇವರು ಪ್ರತಿಫಲ ಕೊರಿಯರಂಕಲ್ಲ ಒಂಜಿ ನೂದು ಪಾತ್ರ ಅನ್ಪಿಲಕ್ಕ ಇತ್ತದ ಸ್ಥಿತಿಗತಿಗೂ ಏರ್ಲ ಒಂಜಿ ಸದಾ ಅಂದು ಮೊಗಲ ಸಾಧನೆ ಪ್ರತಿಫಲ ಸಿಕ್ಕ ಅಂದು ಅನ್ಪಿಲಕ್ಕತ್ತಿನ ಒಂಜಿ ಮಾರ್ಗಂತೂ ಅದೇ ಪೋರ್ಪುಂಡ ಇಂಚ ಮುರ್ತ ಮಲ್ತೊಂದು ಪನ ಉಂಡತೆ ಎನ್ನ ಆ ಇಲ್ಲಲ ಯಾನೇ ಸ್ವಂತ ಕಟ್ಟಿಲಿ ಎಂಕ ಮೇಸ್ತಿರಿ ಮೇಲೆ ಗೊತ್ತು ಎಣ್ಣ ಬಿಡೋದಿಲ್ಲ ಎಲ್ಲ ಇಟ್ಟಿಗೆ ರೆಡಿ ಮಲ್ತದ ಎಲ್ಪರ್ ಎಂಕ ಬಿಡೋದಿ ಇಟ್ಟಿಗೆ ರೆಡಿ ಮಲ್ಪರೆ ಅಂಚ ಪಂಚಾಯಲ್ದಪ್ಪ ಆಗದೆ ಸಾಯ್ ಬೇರೆ ಕಾಂಟ್ರಾಕ್ಟ್ ಕೊರಿಯೆ ಗೋಡೆ ಗೀಡೆ ಪೂರ ಯಾರೇ ಮಾಡಿ ಆಚಾರಿ ಕೊರಿಯೆ ಪೂರ ಫಿನಿಶಿಂಗ್ ಏನೇ ಮಲ್ತೆ ಮತ್ತು ಎಂಕ ಹೆಲ್ಪರ್ ಮೇಸ್ತ್ರಿಗೂ ಇಟ್ಟಿಗೆ ಗೊಂತು ಹೊರಗೆ ಜೋಕುಲು ಎಲ್ಲಿ ಮುಜ್ಜೋಕುಲು ಅಸ ಒಂಜಿನ 2ನೇ ಕ್ಲಾಸ್ ಇಂಚ ಕಿಮ್ಮಿ ಪ್ರಾಯದಾಗಲ್ಲ ಆಗಲ್ಲ ಹೆಚ್ಚಿರಲ್ಲ ಹಾಪಿರತ್ತಾವ ಅಂಚ ಬಿಡೋದು ಹೆಲ್ಪರ್ ಲೆಕ್ಕ ಅಂಚ ಇಂಚ ಅಂಚನೆ ಬಕ್ಕನ ಈ ಮೂರ್ತಿಡಿಂದ ಎಂಕೆಲ್ಲ ಸಂಪಾದನೆ ಜೋಕುಲು ಎಡ್ಡೆ ಅಂತ ವಿದ್ಯಾಭ್ಯಾಸ ಕೊರಿಯ ಮತ್ತು ಆಗಲೇ ಜೋಕುಲ್ಲ ಡಿಗ್ರಿ 3 ಡಿಗ್ರಿ ಮಲ್ದಾರ ಈ ಮೂರ್ತದ ಈ
ಮಧ್ಯ ಭಾಗೋಡು ಒನ್ನ ಪಂಡ ಮೂಜಿ ಪೊರ್ತು ಮುರ್ತೆ ಅಲ್ಪೋತೆ ನಮ್ಮ ಕಾಂಡಜ್ ಮುರ್ತವನ್ನ ಹೊರ ಮಂಟೆ ಬೊಕ್ಕ 10 ಗಂಟೆ ಒಟ್ಟ ರೆಸ್ಟ್ ಪೋಂಡು ಬೊಕ್ಕ ಈ ಎನ್ನ ಇಲ್ಲಂದ್ರೆ ಎನ್ನ ಇಲ್ಲದ ಬೇಲೆ ಯಾನೆ ಮಲ್ಪೆರೆ ಮೇಸ್ತ್ರಿ ಕೆಲಸ ಮಲ್ತದು ಪೆರೆ ಪೋದು ಕೆಲವು ಜನ ಆಸ್ಪಾಸ್ದಾಗಲೇ ಗೊತ್ತಾಂಡು ಜನ ಮೇಸ್ತ್ರಿ ಇನ್ಪಿನ ಗೊತ್ತುಂಡು ಅಂದಾಡು ಅಂಚ ಜನಕ್ಕೂ ಕೆಲವು ಆಸ್ಪಾಸ್ದಾಗ ಬತ್ತ ಸುಮಾರು ಬೇಲೆಲ್ಲ ಗೊತ್ತಿದ್ದಾರೆ ಆ ಪೊರ್ತುಡು ಸಾಧಾರಣ ಇಲ್ಲು ಮಾತ ಕಟ್ಟೆರ ಶುರು ಆದಿತ್ತು ಇಲ್ಲಟ್ಟನ ಸಂಗತಿಗತ್ತು ಸೈಡ್ ಒಂಜಿ ರಿಪೇರಿ ಬೊಕ್ಕ ಮೆಂಚನೆಲ್ಲ ಮತ್ತೆ ಕಾಂಕ್ರೀಟ್ ಜಾಲು ಕಾಂಕ್ರೀಟ್ ಇಂಕ್ರೀಟ್ ಆಪಿನ ಅಂಚ ಅದ ಮತ್ತೆ ಬೇಲೆಲ್ಲ ಮತ್ತೆ ಶುರುವಾತ ಮತ್ತೆ ಲೆಕ್ಕ ಇಂಚ ಮತ್ತೆ ಚಿಲ್ಲರ್ ಮೂರ್ತಿ ಒಂಜಿ ಕಡೆಟ್ಟೆ ಒಂಜಿ ಗಂಟೆ ಮೇಸ್ತ್ರಿ ಆಯ್ತ ಅಂದ ಪಂಡ ಈ ಯಾನು ಒರ್ಪಲ್ತದ ಒಂಜಿ 4 ಗಂಟೆದ ಟೈಮ್ ಐಕಾದೆ ಉಪಯೋಗ ಮಲ್ತದೀಪ ಆಯ್ತು ಬೊಕ್ಕ ಮುರ್ತೇನೆ ಮಲ್ಪೆ ಆಯ್ಕೆ ಒಂದು 4 ಗಂಟೆದ ಟೈಮ್ ಉಡು ಒಂಜಿ ಹೊರ್ಕೊಳ್ತ ಲೆಕ್ಕ ಅಂದದ್ದು ಬೇಲೆ ಮಲ್ತು ಬರ್ಪಿನ ಆಯ್ತು ಮೂಜಿ ಬರ್ತದೆ ಮುರ್ತೆ ಮಲ್ಪನ ಅಲ್ತಂದೆ ಇಂಚ ಬೊಕ್ಕ ಅಂತೆ ಆಚಾರ್ಯ ಬೇಲೆಲ್ಲ ಹೆಂಗೆ ಅನುಭವ ಆತನು ತೂದೆ ಕೆಲವು ಅನುಭವ ಮಲ್ತಂದು ತಾರೆ ಹೊಡೆತ್ತು ಪಕ್ಕಸಲ ಅಲ್ದೆ ಬೊಕ್ಕ ಈಗ ನಮ್ಮ ಗೋಡೆ ಕಟ್ಟಿದ ಮಾಡಿ ಹೊಲ್ಪೆರಗು ಇಂಚಿನ ಹೊಲ್ಪ ಇಟ್ಟೆಲ್ಲ ನೆನಪೆರ್ಗಲ್ಲ ಅಪ್ಪ ತಾರೆ ಹಿಡಿದು ಪಕ್ಕ ಸ್ವಲ್ಪ ಯಾನೆ ಮಲ್ತು ಕೊರ್ಪೆ ಮಾಡ್ಲ ಬಡ್ಡೆ ಯಾನೆ ಮಲ್ತು ಕೊರ್ಪೆ ಸರಿ ಮಲ್ಪಲೆ ಅಂದ ಅಂಚ ಒಡಿಯಲ್ ಐಕದಕ್ಕ ಪಕ್ಕಸ್ ಕಟ್ಟಿಂಗ್ ಮಲ್ತದ್ರಿ ಪಕ್ಕಸ್ಕುಲ್ಲ ಒಡಿಯಲ್ಲ ಒಡಿಯಲ್ ಗ್ರೀಪು ತಗಡ ಸೀಟ್ ಮಾಡಿ ತಗಡ ಸೀಟ್ ಐಕದಕ್ಕೆ ಮಲ್ತು ಫಿನಿಶ್ ಮಲ್ತು ಕೊರ್ಪೆ ಸೈಡ್ದ ಮಾಡ್ಲೇನು ಮತ್ತೆ ಕರೆಕ್ಟ್ ಅದೇ ಇಂಚ ಮತ್ತ ಮಲ್ದ ಐತ ನಡುಟು ಇಂಚ ಈ ಕಲೆತ ಬಗ್ಗೆ ಕಲೆತ ಬಗ್ಗೆ ಬರ್ರೆ ಕಾರಣ ಈ ಮರ್ಯಲ್ದ ಬರ್ತುಂಡತ್ತೆ ಅವ ಬೆಲ್ಲ ಸಿಕ್ಕುಚ್ಚು ಬ್ಯಾಟಪ್ಪಿದಾಡು ಮಲ್ಪೆರೆ ಹಾಪುಚ್ಚು ಈ ಕುಲ್ತಂದು ಕಡೂರು ಹೆಂಗೆ ಆ ಬಜ್ಜಿ ಮನ್ ಪಂಜೆ ಕುಲ್ದ ನನ್ನಾಗೆಲ್ಲ ಸರಿ ಹಾಪುಜವು ಐಕ್ ಬಕ್ಕ ಇಂಚ ಒಂಜಿ ತಾರ ಇದ್ದ ಐಟೊಂಜಿ ತೂರಿ ತಾರೆ ಐಕ್ 25 ವರ್ಷ ಮಿತ್ಯಾಂಡವು ಐತಲ್ಲ ಈ ಒಂಜಿ ಕೃಷ್ಣದೇವರನ ಗೊಂಬೆಲ್ಲ ಕುಲ್ಲಪ್ಪ ಅವು ಓಪನ್ ಮಲ್ಪೆರೆ ಹಾಕೊಂಡು ಅವು ನಿಜ ತಾರ ಲೆಕ್ಕನೆ ತೋಜುಂಡು ಓಪನ್ ಮಂತನ ಉಳ್ಳಾಡಿ ಕೃಷ್ಣದೇವರು ಅಂದು ಅವು ಓಪನ್ ಅಲ್ತಂಡ ಕೃಷ್ಣದೇವರ್ಲಂಡು ಬಕ್ಕ ತಾರ ಈಗ ಗಡಿತ ಲೆಕ್ಕನೆ ಗಡಿತ ಲೆಕ್ಕ ಅವು ಒಂಜಿ ನಾನು ಬುಜ್ಜಂತಿ ಮಲ್ತದ ಸುರುವಂತಿ ನಾವು ಅಂಚ ಬಕ್ಕ ಒಂಜಿ ನನ್ನ ಬಕ್ಕ ಮರಟ್ ಒಂಜಿ ಮತ್ತೆ ಕೆಲ ಕೆತ್ತನೆ ಮಲ್ಪರೆ ಆಪಣ ತೂಕಂದ್ರೆ ಮರತ ಪೀಸಡ್ ಮತ್ತೆ ಒಂಜಿ ಫಸ್ಟ್ ಒಂಜಿ ಕುರುಂಗು ಅಲ್ತೆ ಬಕ್ಕ ಒಂಜಿ 2 ಕುರುಂಗು ಬಕ್ಕ ಒಂಜಿ ಈ ಮರಿಯಲ್ದ ಬಿಡುವುದ ಪೊರ್ತುಡು ಅದು ಅಂಚ ಕೆಲವರು ಉಮ್ಮಿಲ್ ತುಚ್ಚನಾಗ ಆಯ್ತ ನೆನಪು ಅದು ತುಕ ಉಮ್ಮಿಲ್ ಮಲ್ಪರೆ ಆಪಕ ಅಂಚ ಮತ್ತೆ ಬೇತೆ ಹೆಂಗೆ ಮತ್ತೆ ಮತ್ತೆ ಕೆಲವು ಮಲ್ದೇವತ್ತ ಉಪ್ಪಾಡ ಆಯ್ತ ಬಗ್ಗೆ ಹೆಚ್ಚಿಗೆ ಅನ್ಪಿಚಾರ ಈ ಉಮ್ಮಿಲ್ ತುಚ್ಚ ನಾವು ನಿನ್ನೆ ಪದ ಉಮ್ಮಿಲ್ಲ ಒಂಜಿ ಮಲ್ತೈತೆ ಮಲ್ಲ ಅಲ್ತಿಲ್ಲ ಅಂತೂ ಇಲ್ಲ ನಾ ಒಂಜಿ ಸೇರ್ಗಾಲ್ದತ್ತು ಇಂಚ ಅಂಚವು ಬಕ್ಕ ಕೈದು ಮಲ್ತೇವೆ ಸುಮಾರು ಬಕ್ಕ ಕೈದು ಮಲ್ತೆ ಹೆಂಗೆ ಬಜ್ಜಿ ಬೇಜಾರು ಮತ್ತೆ ಹಿಡ್ಕೊಂತ ಕಿಸ್ಗೆ ಸಾಕಾಪಡ ಕೈಗೆ ತಕ್ಕತ್ರ ಕೆಲವು ಅಷ್ಟಲ್ಲ ಮತ್ತೆ ಮಲ್ದ ಅಂಚ ಬಕ್ಕ ಕೈದು ಮಲ್ತು ಬಕ್ಕ ಹೆಂಗೆಲ್ಲ ಒಂಜಿ ಉಗ್ಗೆಲ್ ಅವಲ ಒಂಜಿ ಅನ್ನೋ ಒಂಜಿ ಸಾಧನ ಅನ್ಪಿನ ಲೆಕ್ಕ ಈ ರಿಂಗ್ದ ಉಗ್ಗೆಲ್ ಉಂಡತ್ತೆ ಈ ರಿಂಗ್ದ ಉಗ್ಗೆಲ್ ಆಗಲು ಮಲೆಯಲ್ದಾಗಲು ಬತ್ತ ಪಾಡ್ನಾಗ ಆಗಲ್ದ ಯಾನು ಅಂಕೆ ಸಂತ ಮಲ್ಪಡ ಆಗಲು ಸಿಮೆಂಟ್ ಮತ್ತು ಲೈಟ್ ಮಲ್ಪ ಇರುತ್ತೆ ಅಂಕಲ ನಮ್ಮ ಸ್ಟ್ರಾಂಗ್ ಮಲ್ಪಡ ಆಗಲ್ದ ಹಚ್ಚಿ ಬಾಡ ಆಗಲು ಕೊರ್ರಿ ಆಪುಜೊಂಡೆ ರಚ್ಚಿ ಬಾಡ ಕೊರ್ಪು ಜೊಂಡೆ ಬೋಚಿಂದ ಮನ್ಪದೇವಿಲ್ಲ ಆಗಲು ಪ್ರೆಷರ್ ಮಲ್ಪರೆ ಬೋಚ್ ನನ್ನ ದೋಸ್ತಿ ಜನ ಹತ್ತಂಡು ಈಗ ಟ್ಯಾರಿಸ್ ಕಟ್ಟದ್ದು ಅಲ್ಪ ರಾಡ್ ಸುಮಾರು ಉರಿದಿತ್ತಂಡು ಆ ರಾಡ್ ಅಡಕೆ ಅಂದ್ರೆ ಪಸವಲ್ಲಂದೆ ರಸ ಹತ್ತೆ ಪ್ರವಾಸತ್ತೆ ತೋರ ರಾಡ್ ಅಂತ ತೂದು 5 ಫೀಟದ ರೌಂಡದ ಉಗ್ಗೆಲ್ ಆ ರಾಡನ್ ಬಗ್ಗೆ ತಕ್ಕ ಕಂಪಾಸ್ ಮಲ್ತ ಗುದ್ದು ಪಾಸ್ ಸ್ಟ್ರೈಟ್ ಒಂಜೆ 4 ಫೀಟ್ಗೆ ಸ್ಟ್ರೈಟ್ ಕಟ್ಟಿಂಗ್ ಮಲ್ತು ವೆಲ್ಡ್ ಶಾಪ್ ಕೊನ್ನದು ಅವು ವೆಲ್ಡ್ ಮಲ್ಪ ಪಾಸ್ ಆಗ್ತದೆ ಅದಕ್ಕೆ ತಗಾಡ್ಕೊಂತದ ಅಂಗಡಿ ರಿಪೀಟ್ ಆನೆ ಹಾಕಿ ಅಂಚ ಬಾಡಿ ತಯಾರು ಮಲ್ತೆ ಬಾಡಿ ತಯಾರು ಮಲ್ತದ ತಿರ್ತಡ್ದು ಮಿತ್ತು ಕರ್ಬಸರ ಜಾಯಿಂಟ್ ರಿಂಗ್ 4 ಇಂಚ್ ದಪ್ಪ ಬನೋ ವಾ ಕಾಲೋಗಲ ಪೋಡಿಗೆಂಚಬೇಕು ಅಂಚಿನ ಉಗ್ಗೆಲ್ಲ ಹೇಳ್ತ ಸ್ವಂತ ಮಲ್ತೀನಿ ಎಂಕೆ ಉಗ್ಗೆಲ್ಲ ಇಲ್ಲಾಗೆ ಸ್ವಂತ ನಮಗೆ ಹೆಲ್ಪರ್ ಯಾನು ಉದ್ದೆ ಮಾತು ಹೆಲ್ಪರ್ ಎಂದಿಲ್ಲಕ ಅದು ನಮಗೆ ಅಂತ ಬರ್ತಿ ಮಲ್ಲೆ ಆತೆ ಅಲ್ಲಿ ಬೇತರ ಉಗ್ಗೆಲ್ ಸಿಗುದನ್ನು ಕೂಡ ಮತ್ತೆ ಮಲ್ಪೆರೆ ಬಾಡಿ ಪೋಂಡು ಅಕ್ಕ ಮತ್ತೆ ಕೈದು ಹೆಜ್ಜೆ ಉದ್ದೇಶ ಪೋತಿಜ ಇಂಚ ಮತ್ತು ಒಮ್ಮೆಲೆ ಹೇಳ್ತಾ ಅವಿಡ್ ಬಕ್ಕ
ಅದಕ್ಕೆ ಜಲ್ಲಿಗೆ ಅನ್ನೋದಿನೆಲ್ಲ ಎತ್ತಾನು ಹೆಚ್ಚಿಗೆ ಇರ್ತಾನೆ ಅವೇನು ದಾಲ್ಪನ್ನ ಬಕ್ಕ ಈ ರೆಡಿಮೇಡ್ ಕಾಂಕ್ರೀಟ್ ದಿಕ್ಕೆಲ್ ಅಂದ್ ಐಕೊಂದು ಸುತ್ತ ಕಾರ್ಪ ಪಂದು ಐಕದ ಕತ್ತಿನ ಹಚ್ಚಿ ರೆಡಿ ಮಲ್ತದ್ದು ದಿಕ್ಕೆಲ್ ರೆಡಿ ಮಲ್ತದೆ ವರ್ಷ ಒಂದು 10-25 ಸೇಲ್ ಒಂದಿಲ್ಲ ಸೇಲ್ ಮಾಡ್ತಾ ಹೋಗ್ತಾರೆ. ಕಲಾವಿದ ಸರಣಿ ಕಾರ್ಯಕ್ರಮದ ನೂತನ ಸಂಚಿಕೆ ಶ್ರೀ ವಿಠಲ್ ಸಾಲ್ಯನ್ ಜೊತೆ ಮುಂದುವರಿತೆ ಸಣ್ಣ ವಿರಾಮದ ಬಳಿಕ. ವಿರಾಮದ ಬಳಿಕ ಮತ್ತೆ ಕಲಾವಿದ ಸರಣಿ ಕಾರ್ಯಕ್ರಮದ ನೂತನ ಸಂಚಿಕೆಗೆ ಸ್ವಾಗತ. ನಮ್ಮ ಜೊತೆ ಇದ್ದಾರೆ ವಿಠಲ್ ಸಾಲ್ಯನ್. ಕಾಂಕ್ರೀಟ್ ದಿಕ್ಕೆಲ್ಲ ಮಲ್ಪರಾಸಿಯ ಅವು ಹಚ್ಚಿಲ್ಲ ಸ್ವಂತ ತಯಾರು ಮಾಡ್ತೀನಿ ನಾನೇ. ಅವು ಐಕ್ ಪೊಯ್ಯ ಸಿಮೆಂಟ್ ಜಲ್ಲಿ ಒಂದು ಮಿಶ್ರಣ ಮಲ್ತದ ಹಚ್ಚಿಗೆ ಜಿಂಜದು ಅವು ಹೆಚ್ಚಿಗೆ ಉರಿನೇವೇನು ವೇಸ್ಟ್ ಅವೇನು ಒಂಜಿ ಗುಂಡದಲ್ಲಕ್ಕ ಒಂದು ದೀಪಿನ ಅಂಚನೆ ಒಂದೊಂದರೆ ಒರಿಯತ್ತೆ ಆಕೆಗೆ ಮೆತ್ತೊಂಬರ್ಪೇದು ಭತ್ತದ ಒಂಜಿ ಆಕೃತಿಗೂ ಬರ್ಪಿ ಲೆಕ್ಕ ಮೆತ್ತೊಂಬರ್ತದ ದುಂಬತ್ತ ಒಂಜಿ ಅಂಚ ಪುಚ್ಚದ ಫಿನಿಶಿಂಗ್ ಬಕ್ಕ ಆಯ್ಕೆ ಫಿನಿಶಿಂಗ್ ಮಲ್ತದ್ದು ಪುಚ್ಚದ ಆಕೃತಿ ಪುಚ್ಚ ಮಲ್ತೇನೆ ಈ ವೃತ್ತಿನೇ ನಮ್ಮ ಒಂಜಿ ಕಲೆಕ್ ಬೋಡದ ಇನ್ ಬದಲ್ ಮಂದರ್ ಈತ ಈರೆಗೆ ದಿಕ್ಕೆಲ್ ಮಲ್ಪುನ ಪಂಡ ಅವ್ಲು ಒಂಜಿ ಕಲೆನೆ ಅವ್ಲು ಒಂಜಿ ಪಾರಿ ಪೊರ್ಲು ಅವಡು ಒಂಜಿ ಅನ್ನೊಂದು ಅವ್ಲ ತುಯಿನ ಪೊಂಜ ಉಲ್ಲವೇನು ಖುಷಿ ಅವಡು ಖುಷಿ ಅತ್ತಾಗಲ್ಲ ಬೆಂಕಲ್ಲಿ ಮಲ್ತು ಕೊರ್ಲೆಂದು ಆರ್ಡ್ರ್ ಕೊರ್ದು ಹೋಗ್ಯಾರ ಯಾನ ಅಂಗಡಿ ಮತ್ತೆ ಪಾದ್ದಿ ಇಲ್ಲಾಡೆ ಮಲ್ತದಿ ಪಿನ್ ಅವಂತು ಇಲ್ಲಗಲ್ ಪಸ ಬಕ್ಕ ಅಗಲ್ಲೆ ಮತ್ತೆ ಅಂಚ ವರ್ಷ ಒಂಜಿ 10-25 ಇಂಚ ಸೇಲ್ ಆಪಿನ ಉಂಟದ ಲೆಕ್ಕ ಅಂಚ ಡ್ರೆಸ್ ಎಲ್ಲ ಬಾಳಿಕೆಲ್ಲ ಬರ್ಪುಡ್ಲ ಅಂದಂಗೆಲ್ಲ ಇಲ್ಲಾಗಲ್ಲ ಅವೇನೆ ಪಾದ್ದಿನಂಗೆಲ್ಲ ಒಂದು 10-15 ವರ್ಷ ಬಾಳಿಕೆಲ್ಲ ಬರೋಲ್ಲ ಅವು ಜಾಗ್ರತೆ ಆಯ್ಕದ ಕದೀಂಡ ಕೆಲವರಿಗೆ ಚಪ್ಪೆ ನೀರು ಮೈಪು ತೂಂಡು ಅದು ಬೆಚ್ಚಗೋವು ಚಪ್ಪೆ ನೀರು ಮೈತಿನ ಅನ್ನ ಅಂಚ ಆಗಲೇ ಏನು ಪಂಟ ಕೊಂಡ್ಪೋನ ಇಂಚೆ ಇಂಚೆ ಜಾಗ್ರತೆ ಅಲ್ಪಲೆ ಬಾಳಿಕೆಲ್ಲ ಹಾಕಿ ಬರ್ಪೋಣ ಅಂಚ ತೊಂದರೆ ಅಜ್ಜಲ್ಲ ಹಾಕಿ ಬಾಳಿಕೆಲ್ಲ ಬರ್ಪೋಣ ಅವು ಇಂಚ ಅವೇನು ಪುಚ್ಚೆ ಮಲ್ತೆ ಅಂಚನೆ ಮತ್ತೆ ಒಂಜೆ ಮಲ್ತಂಪೋಯ ಬಕ್ಕ ಬೇತೆ ಒಂಜಿ ನಾಯಿ ಮಲ್ತೆ ಬೊಕ್ಕೊಂಜಿ ಒರಿನ ಸಿಮೆಂಟ್ ಮತ್ತೆ ಬಕ್ಕ ಫಿನಿಶಿಂಗ್ ಬಕ್ಕ ಬೇರೆ ಮಲ್ಪೊಡ ಹಾಕೊಂಡು ಅಂತೆ ಮೆಸು ದೀಪಿನ ಲಕ್ಕುನೇಕ್ ಅಂದ್ ವೇಸ್ಟ್ ಆಪುಜಿಂದು ಅಂಚ ಅವು ಇಂಚಿನ ಕೊಕ್ಕರೆ ಅಂಚೆ ಮಂಗೆ ಅವು ಮತ್ತು ನಮ್ಮದೊಂದು ವರ್ಗ ಪೆಂಗ್ವಿನ್ ಕಂಗೋರು ಮತ್ತು ನಮ್ಮದು ತಾಟೆನ ಆಮೇಲೆ ಮತ್ತು ಮಸ್ತ್ ನಮ್ಮದು ಅಂಚೆ ಮತ್ತು ಮಲ್ದೆ ಈ ಕೊರಂಗು ಮಾತ್ರ ಅವು ಒರಿನ ಸಿಮೆಂಟ್ ಅವು ನೈಸ್ ಬೋಡು ಅವು ಐಕ್ ಬೇತೇನೆ ಒಂಜಿ ಕಿನ್ನ ನಮ್ಮದು ಹಚ್ಚಿ ಮಲ್ತು ಅವು ಕೊರಂಗು ಮತ್ತು ಮಲ್ದೆ ಅವು ಕೊರಂಗಿಗೆಲ್ಲ ಸೇಲ್ ಆತನು ಕೊರಂಗು ಅಂದು ಬೊಕ್ಕ ಈ ನಾಯಿ ಮಲ್ದೆ ಅವೆಲ್ಲ ತೂದು ಜನಕ್ಕೆ ಖುಷಿ ಅದೊಂಜಿ 4 ನಾಯಿಲೆ ಮಲ್ಪದ ಪಸಂ ಪೋಯ್ಯಾರ ಅಂತ ಸೇಲ ಕಂಜೆ ಮತ್ತು ಆತು ಒಂಜಿ ಟೌನ್ ಮಲ್ಲ ಅಂಗಡ್ದಲ್ಲ ಇಂಡು ದೀಂಡ ಮಿನಡ್ ಸೇಲ್ ಮತ್ತು ಬಿಸ್ನೆಸ್ಗೆ ಅದು ನಮ್ಮ ಖುಷಿ ಕೇಂದ್ರ ಮಲ್ತು ಕೊರ್ಪಿ ಅಂಚ ಆತೆ ಉದ್ದೇಶ ಹೆಣ್ಣ ಅಂಚ ಅಂಚ ಮತ್ತು ನಮ್ದು ಮತ್ತು ಸಿಮೆಂಟ್ ದಾತ ಮಲ್ತಂಪೋಯ್ ಅವೇಡ್ಬೇಕ ಇಂಕ ಈ ಕಿನ್ನ ಜಿಯೋ ಮೊಬೈಲ್ ಇಟ್ಟು ಗೆತ್ತೊಂಡೆ ಇಟ್ಟು ಮತ್ತು ನೆಟ್ ಉಂಡತ್ತೆ ಮತ್ತು ಯೂಟ್ಯೂಬ್ ಉಂಟು ಈ ಕೆಲವು ಪೂ ಮತ್ತು ಮಲ್ಪುನ ಕ್ರಮನ್ ಮತ್ತು ತೋಜಪ್ಪ ನುಲ್ಲೆ ರೈಟ್ ಮತ್ತು ಅವೇ ಮತ್ತು ಅಟ್ಟ ಪಸ ತೂದು ಕಿನ್ನ ಮೊಬೈಲ್ ಭಾರಿ ಕಷ್ಟ ಆತು ನೆಂಕು ಆಯ್ತು ಪೇಪರ್ ಮತ್ತು ಇಂಚ ಮಡ್ಪೇರು ಅಂದೆ ರಪ್ರಪ ಅನ್ಲ ಅವು ಕಿನ್ನ ಹೊತ್ತಿಗೆ ಗೊತ್ತಾಗ್ಬೋದು ಆಡ್ಲ ಸಾಧನೆ ಮಲ್ತು ಮತ್ತು ಅವೇನು ಪೇಪರ್ ಮತ್ತು ಕೊಂತದ್ದು ಪ್ರಾರಂಭ ಮಲ್ತೆ ಆಯ್ತು ಒಂಜಿ ಮ್ಯಾಜಿಕ್ ಬುತ್ತ ಲೆಕ್ಕೊಂಡ ತಿರ್ಗವನ ಐಕ್ ಕೆಲವು ದಿನ ಸಾಧನೆ ಮಲ್ದೆ ವಾ ನಮ್ಮಡಿ ಮಡ್ಪೇರ ಹೆಂಗೆ ಸರಿಗಟ್ಟ ತೋಜಂದು ಇಂಚ ಮಡ್ಪೇರ ಅದು ಅವು ಅಂಚಿ ಇಂಚಿ ಮತ್ತು ಮಡ್ಪುನ ಸಿಸ್ಟಮ್ ಉಂಡು ಗೊತ್ತಾಯ್ತು ಬಕ್ಕ ಅಂಚನೆ ಟಚ್ ಮಲ್ತ ಬರ್ಪೇನಲ್ಲ ಉಂಟು ಸಿಸ್ಟಮ್ ಏನು ಮಲ್ತದೇ ತೀರೋಡದು ಕೆಲವು ದಿನ ಅನ್ನೋ ಸಾಧನೆ ಮಲ್ತದ ಬಕ್ಕ ಒಂಜಿ ವೈಟ್ ಅಂದಾಜು ಮಲ್ತದ್ದು ವೈಟ್ ಪೇಪರ್ಡ್ ಅವೇ ನಮ್ಮನೆ ಅಂತ ಮಲ್ತದ್ದು ಅವೇನು ಸಟ್ಟಿಂಗ್ ಮಲ್ತದ್ದು ಅನ್ನೋ ಕರೆಕ್ಟ್ ಬರ್ತಾರೆ ಕರೆಕ್ಟ್ ಸಿಕ್ಕಂಡು
ಬೊಕ್ಕ ಕಲರ್ ಪೇಪರ್ ಕೊಂತದ್ದು ಕ್ರಾಫ್ಟ್ ವ್ಯಾಪಾರ ಕ್ರಾಫ್ಟ್ ವ್ಯಾಪಾರ ಅವು 200 ರೂಪಾಯಿದು ಆಗುತ್ತಾನೆ ಕ್ಯಾಮ ಪೇಪರ್ ಮೆಟಲ್ಗೆ 200 ರೂಪಾಯಿ ಆತಡೆ ಒಂಜಿ ನೆಮ್ಮದಿ ಉಂಡು ಒಂಜಿ ಮನಸ್ಸಿಗೆ ನೆಮ್ಮ ಒಂಜಿ ಮಲ್ಪರೆಲ್ಲ ಇಂಚ ಒಂಜಿ ತೂಪಿನ ಕಲೆ ಇತ್ತವತ್ತಲ್ಲ ಇಂಚೆ ಪ್ರದರ್ಶನ ಪುಣ್ಣ ತೂಪಿನ ಕಲೆ ಎಲ್ಲ ಬಾರಿ ಅವತ್ತು ಸೋತೋಜುಂಡು ಅಂಚೆ ಮಲ್ಪ ತಿರ್ಗೋ ಸುತ್ತು ತಿರ್ಗೋ ಒಂದೇ ಪುಂಡ್ ಲೆಕ್ಕ ಅಂಚೆ ಸೇಪಾರ ಅಂಚನೆ ಕಿನ್ನಲ ಒಂಜಿ ಅಂಚನೆ ಮತ್ತೆ ಮಲ್ಲ ಬೊಕ್ಕ ಈ ಫ್ಲವರ್ ಮಲ್ಪ ಕೆಲವು ಯೂಟ್ಯೂಬ್ ತೂದ ಅಂದಾಜು ಮಲ್ತಾರೆ ಕೆಲವು ಫ್ಲವರ್ಲು ಬೊಕ್ಕ ಕೆಲವು ಎಣ್ಣೆ ಮಂಡ್ಯ ಬೊಕ್ಕ ಅವಂತ ಐಡಿಯಾ ಸಿಕ್ಕಣತೆ ಅಕ್ಕ ಕೆಲ ಮತ್ತೆ ಈ ದಾಸವಾಳ ಕೊಂಡೆಪೂ ಇಂಚಿನ ಮತ್ತೆ ಕೆಲವು ಮತ್ತೆ ಇಂಚ ಮಲ್ಪೊಲಿಂದ ಸೇರ್ ಅಂಚ ಮತ್ತೆ ಅಂಚ ಸುಮಾರು ಬಗೆತ್ತ ಬೊಕ್ಕ ಈ ಸ್ಪ್ರೈಟ್ದ ಬಾಟ್ಲಿ ಚಟ್ಟಿ ಚಟ್ಟಿ ಮಲ್ತಿ ಅವು ಸ್ಪ್ರೈಟ್ದ ಬಾಟ್ಲಿ ಸರಿ ಅವ ಮತ್ತೆ ಪೇಂಟ್ ಕೊರ್ದು ಮತ್ತೆ ಕಲರ್ ಕೊರ್ದು ಎಲ್ಲ ಗೊತ್ತಾದ ಬೊಕ್ಕ ಒಂಜಿ ಐಟಮ್ ದೀತ ಅಂಚೆನೆ ಕಲರ್ ಕೊರಂದ್ರೆ ಸ್ಪ್ರೈಟ್ದ ಬಾಟ್ಲಿ ಕರೆಕ್ಟ್ ಗೊತ್ತಾವಡು ಪಿಲಕ್ಕ ಮಲ್ಪುನ ಅವೇ ಅತ್ತ ಒಂದು ವೈಟ್ ಮಲ್ದಿನ ಸ್ಪ್ರೈಟ್ದ ಬಾಟ್ಲಿ ಗೊತ್ತಾಪಡು ಅಂದ್ರೆ ಸ್ಪ್ರೈಟ್ದ ಬಾಟ್ಲಿ ಇದ ಮುಂದೆ ಬೋದು ಆಕೃತಿ ನಮ್ಮ ಇಲ್ಲಲು ಒವ್ವೇ ಒಂಜಿ ವಸ್ತು ದಕ್ಕೋಡುಂದು ಜೈಟ್ಲ ಒಂಜಿ ದಾದಾಲ ಮಲ್ಪೊಲಿ ಮಲ್ಪರ ನಮ್ಮ ಈ ನೆಂಚ ಉಪಯೋಗ ಪಂಡ ತುಲೆ ಎಂಕ್ಲು ಕಡ್ಲಾರಿ ಗಾಲ ಪಾಡ್ರಪ್ಪ ಗಾಲ ಪಾಡ್ರಪ್ಪ ಅನ್ನಾಗ ಅಲ್ಪ ಈ ದಪ್ಪ ದಪ್ಪದ ಈ ಥರ್ಮೋಕೋಲ್ದ ಪೀಸಲ್ ಕಡ್ಲಾರಿ ಅವು ಎರಲ ಪೆಜ್ಜಿಗೋನ ಪಿನಗಲಿ ಎರಲ ಬತ್ತಿನ ದಪ್ಪ ದಪ್ಪ ಸೈಜ್ ಮತ್ತೆ ದಪ್ಪ ಸೈಜ್ ದಪ್ಪು ಅವೇನು ಪೆಜ್ಜ ಮಸ್ತ್ ಹತ್ತದ ಕೊಂಚ ಅಂದಾಜು ಆಗ್ತದೆ ಒಂದೊಂದು ಕಾಸ ಈ ಕಾಸದಿಂದ ರಸ ಅನ್ಪಿನ ಒಂದು ಗಾದ್ಯಂಡ ಅಂಚ ಐಟ್ ಕೆಲವು ನಮ್ಮಿಂದ ಮಲ್ದೆ ನವಿಲು ಪಾರಿವಾಳ ಸ್ಟ್ರಾಂಗ್ ಇಂಚ ಐಕು ಅವೇಟ್ ಮಲ್ಪೆರೆ ಖಾಲಿ ಬ್ಲೇಡ್ ಇತ್ತು ಖಾಲಿ ಬ್ಲೇಡ್ ಡೇ ಅಂದ ನೈಸ್ ಹೊಲ್ತ ನಮ್ಮ ಎಂಚ ಬೋರ್ಡ್ ಆ ಸೈಡ್ ಜನಕ್ಕೆ ತಕ್ಕ ಬ್ಲೇಡ್ ಡೇ ಸುಂಪೋಪಿ ಪಕ್ಕ ಬಿಸತಿ ಎಡ್ಡೆ ಶಾರ್ಪ್ ಪಡು ಬಿಸತಿ ಆತ ಅವ್ರು ರಪ್ಪುಡು ಬರ್ಪುಡು ರಪ್ಪ ಪೋಪುಡು ಬಿಸತ್ ದುಂಬತ್ತ ಮತ್ತೆ ಬಿಸತಿ ಪರ್ತೆ ಮಲ್ತದ ಬಿಸತಿ ಡೇ ಮತ್ತೆ ಅಂತ ಸೈಜ್ ಕೊನಪಿನ್ ಬಕ್ಕ ಬ್ಲೇಡ್ ಡೇ ಅವತ್ತು ನೈಸ್ ಕಟ್ಟಿಂಗ್ ಅವ ಬರ್ಕೊಂಡು ಅಂಚ ಅಂಚ ಮತ್ತು ಇಟ್ಟು ಕೆಲವು ಉಂಡು ಅಂತ ಈರೆಗ್ ತಿಕ್ಕದಿನ ಪ್ರತಿ ಒಂಜಿ ವಸ್ತುಡ್ಲು ಒಂಜಿ ಕಲೆ ಮಲ್ದಾರಿ ದಾದಾಲ ಒಂಜಿ ಕಲೆ ತಮಗೆ ಆಲೋಚನೆ ಮಲ್ದಾಯ್ತು ಮತ್ತೆ ಕೆಲವು ಕಲಿತ ಆಲೋಚನೆ ಮಲ್ಪ ಇಲ್ಲ ಲೆಂಚೊಲ್ಲೇರಿ ಇಲ್ಲ ನಿಕ್ ಈ ಬೇಲೆ ಮತ್ತೆ ಇಲ್ಲ ಸಪೋರ್ಟ್ ಇಲ್ಲ ದಾಲ ಆಗಲಿ ಏರ್ಲ ಭಾಗ್ಯ ವಿಷಯ ಸುದ್ದಿಲ ಪಾತ್ರೆ ಆರ್ನ ಒಂಜಿ ಕೆಲಸ ಆರ್ ಮಲ್ತಂದು ಎಂಚಲಪ್ಪ ಎಲ್ಲ ಮತ್ತೆ ಕುಲ್ದಂದು ಎಂಚಲ ಪಾತ ಮಲ್ತು ಕುಲ್ದಂಡ ಎಂಚನ ಮಲ್ತಂದುಲ್ಲೇ ಒಂಜಿ ಐಟಮ್ ಬೋರ್ಡ್ ಆತಂಕದ ಲಜ್ಜೆ ಆಗಲ್ಲ ದಾರ ಮಲ್ತೊಂದು ಪೇರು ಬೋರ್ಡ್ ಐಟಮ್ ಮತ್ತೆ ಸಪೋರ್ಟ್ ಮಲ್ಪೇರ ವಂಚನ ಮತ್ತೆ ತುಂಬ ಈ ಮರತ ಬೇಲೆ ಮತ್ತೆ ಮಲ್ಪನಾಗ ಮರತ ಅಂತಗಲ್ಲ ಅಂಚನೆ ಬಲ್ಜಿ ಮಸ್ತ್ ಕಾಸ ಒಂದೊತ್ತು ಮಾಡ್ತಾ ಬಕ್ಕಲ್ಲ ಭದ್ರತ ಒಂಜಿ ಕಲೆ ಮಲ್ತ ಟೈಮ್ ಪಾಸ್ ಆಪುಣ ಲೆಕ್ಕ ಅಂಚದಲ್ಲ ಏರ್ಲ ಆತಂಕ ಇಕ್ಕಲ ಅಂಚ ಜೋಕುಲು ಕಲೆಕ್ಟ್ ಇಂಟ್ರೆಸ್ಟ್ ಮಲ್ಲ ಮಗೆ ಅಂತ ಉಳ್ಳೆ ಅಂಡ ಏನಾಗಲ್ಲ ಮತ್ತು ಡಿಗ್ರಿ ಆತನಾಗಲ್ಲ ಮಲ್ಲ ಮಗೆ ಒಂದೆಟ್ಟು ತುಂಬತ್ತ ಉದಯವಾಣಿ ಪ್ರೆಸ್ ಸರ್ವಿಸ್ ಆಪಡೋದಕ್ಕೊಂದು ಭಾರಿ ಪ್ರಯತ್ನ ಮಲ್ತಿ ಅಲ್ಲಿ ಸರ್ವಿಸ್ ಮಲ್ಪ ಕೊರ್ಜಾರು ಪರ್ಮನೆಂಟ್ ಮಲ್ತಿದ್ದಾರೆ ಅಂಬರೀಷ್ ಬಸ್ ಕಂಡಕ್ಟರ್ ಅದು ಸೇರಿ ಅದೆಲ್ಲ ಸಂಪಾದನೆದೆಲ್ಲ ಸುಖತ್ತು ಜೇಟ್ ಅವಡ್ಬಕ್ಕ ಒಂಜಿತ 4 ವರ್ಷ ರಿಕ್ಷಾ ಪಾಡ್ದು ಸ್ವಂತ ರಿಕ್ಷಾ ಪಾಡ್ದು ಬಾಡಿಗೆ ಮಲ್ತಂದಲ್ಲಿ ಆಗಲೇ ಪುರ್ಸೊತ್ತು ಪಕ್ಕ ನಡ್ಯಂಡ ಮಗೆಲ್ಲ ಬಿ ಎ ಪಾಸ್ ಆತೆ ಫಸ್ಟ್ ಕ್ಲಾಸ್ ಅಯ್ಯ ಬೆಂಗಳೂರಲ್ಲೇ ಒಂಜಿ ಸಾಧಾರಣ ಲೈನ್ದ ಉದ್ಯೋಗ ಸಿಕ್ಕದ್ದು ಆಗಲ್ಲ ಕಿಂದೆ ಮಗೆಲ್ಲ ಉದಾಹರಣೆಗೆ ಪೋಪೆ ಉದಾಹರಣೆ ಎಲ್ಲ ಡಿಗ್ರಿ ಆತನು ಪ್ರೆಸ್ಡಲ್ಲೇ ಉದಾಹರಣೆ ನೈಟ್ ಶಿಫ್ಟ್ ನೈಟ್ ಶಿಫ್ಟ್ ಅಂಚ ಆಗಲೇ ಪುರ್ಸೊತ್ತು ಆ ವಿಷಯಗಳು ಅಂಚ ಆಗಲ್ಲ ಒಂಜಿ ಬಾಲ್ ಇಂಚ ಸಂಪಾದನೆ ಬತ್ತಿವಕ್ಕ ಇತ್ತೆ ಒಂಜಿ ಎಂಕಲ್ಲಿಗೆ ದಾಲ ತಾಪತ್ರೆ ಅಪ್ಪಮ್ಮನ ಒಂಜಿ ಪೊರ್ಲು ತೂವೊಂದುಲ್ಲೇರು ಅವೇ ಅಂಕಲ್ಲ ಭಾಗ್ಯ ಅಂಚ ಮಲ್ಲ ಮಗೆಲ್ಲ ಡಿಗ್ರಿ ಅದು
ಅಪ್ಪಮ್ಮಂತೂ ಒಂದು ಪೊಡಿ ಯಾನು ಒಡೆಯಲ್ಲ ಪೋಪುಜಿ ಬಿದ ಮೀನಿಂದ ಇಲ್ಲಡೆ ಸಿಕ್ಕಂಡ ಊರ್ದ ಇಲ್ಲ ಸಮಾಜ ಒಂಜಿ ಎಡ್ಡೆ ಒಂಜಿ ಸಂದೇಶನ ಕೊರೊಂದುಲ್ಲಾರ ನಿಖಿಲ್ ಪಂಡ ಎಲ್ಲಿ ಅಪ್ಪನ ನಿಖಿಲೇತ್ ಬಂಗ ಮತ್ತಾರು ಆ ಬಂಗ ನಕಲ್ ನೆನಪುದಿಯೋ ಒಂದು ನಿಖಿಲೇನ ಒಂಜಿ ಸಾಂಗೋಡು ಐನೊಂಜಿ ನೆನಪುದಿಯೋ ಒಂದು ನೆನಪನ್ನಾಗ ಮೂಜಿ ಜೋಕಲ್ ಮಸ್ತ್ ಮತ್ತೆ ಲೋಕೊಡ್ತು ಒಂದಿಲ್ಲ ಒಂಜಂಜಿ ಬಾಲ್ ತಿನ್ನಗಲ್ಲ ಸರಿ ಜಿಯರ್ ಇತ್ತದ ಉಂದತ್ತ ದಿಸೆಟದ ಅಂತ ಬರ್ಲಕ್ಕ ದೇವ್ರ ದಯವಿಟ್ಟು ಎಲ್ಲ ಮೂಜಿ ಬಾಲ್ಯ ಎಲ್ಲ ಎಡ್ಡೆ ಬುದ್ಧಿ ಕೊಡ್ತಾರೆ ದೇವರು ಎಂಕಲೆಲ್ಲ ಪೊರ್ಲುಡ್ತು ಒಂದಿಲ್ಲೇರು ಅಂತ ಎಲ್ಲ ಇಂಚಿನ ಬೋಡು ಇಕ್ಕಲ ತಾಪತ್ರ ಎಲ್ಲ ತಂದಿಲ್ಜಾರು ಇಂಚೈತೆ ಇತ್ತದ ಪೊಸಿಷನ್ ಅಂದು ಎಡ್ಡೆಡು ಉಲ್ಲ ಒಂಜಿ ಅಂದೇ ಒಂಜಿ ಕಾಲೋಡು ಭಾರಿ ಬಂಗ ಬರ್ತನೇಕ್ ಇಂಚಿನ ಒಂಜಿ ಅಂದು ಅವು ದಂಡು ಕೈಕಿಂಚರ ಸಾಧಿಸಿದರೆ ಸಬಳ ನಂಗೆ ಬೊಕ್ಕೊಂಜಿ ಕತ್ತಲೆ ಪೋಯಿ ಬೊಕ್ಕ ಬೊಲ್ಪು ಬರೋಡೆ ಉಂಡು ಗಾದಂಡು ಅಂಚೆ ಅಂಕಲ್ಲ ಜೀವನ ನೋಡಿ ಕತ್ತಲೆ ಬೋದು ಎಂಕಲ್ಲ ಜೀವನ ಹೋಗು ನನ್ನ ಬಾಲನ ಜೀವನ ಗೊತ್ತಿಚ್ಚಿ ಇತ್ತದ ಉಂಡ ನಿಖಿಲ್ ಪಾಡುಗೋರ್ನ ಸಾದಿ ಉಂಡತ ಅಂಕಲೆ ಕಂಡು ಬಿಡಿದ್ರ ಜೀವನ ನೋಡಿ ಅವೇ ಕತ್ತಲೆ ಹೋದ ಬೊಲ್ಪು ಬತ್ತಿಲಕ್ಕ ಬೊಲ್ಪು ಬಿಡ್ತಿಲ್ಲ ಅಂತೂ ಎಂಕ್ಲಿಗಂತೂ ಭಾರಿ ಖುಷಿ ದಯ ಬಂಡ ಇನಿ ಒಂಜಿ ಎಂಕ್ಲಿ ಇತೋ ಸಮಯ ಈ ಒಂಜಿ ಕಾರ್ಯಕ್ರಮ ಏತೇತೋ ಕಲಾವಿದರು ಮಾತ ಪರಿಚಯ ಮಂತ ಕೊರನಿತ್ತ ಆಂಡ ಇನಿತ್ತ ಎಂಕಲ್ ಈ ಕಾರ್ಯಕ್ರಮ ಈತ ಕಾರ್ಯಕ್ರಮ ಭಾರಿ ಮಲ್ಲ ಒಂಜಿ ವಿಶೇಷದ ಕಾರ್ಯಕ್ರಮ ದಯ ಬಂಡ ಕಲೆ ಪನ್ಪುನ ಇರ್ನ ಬದುಕೆ ಒಂಜಿ ಕಲೆ ದಯ ಬಂಡ ಪ್ರತಿ ಪಜ್ಜೆ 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 ಎಡ್ಲ ಈರಿ ಬದುಕನು ಒಂಜಿ ಪೊರ್ಲು ರೀತಿ ಕಟ್ಟ ಒಂದು ಬೈದ ಬುಡ್ಪ ಒಂದು ಬೈದಾರೆ ಇನಿ ಕಾನಗೆ ಎಂಚ ಪಂಡ ಒಂಜಿ ಎಡ್ಡೆ ಒಂಜಿ ಚಿತ್ರ ಬುಡ್ಪ ಐನ ಕಲಾವಿದೆ ಮಾತಾಯ್ಬೇಕು ಒಂಜಿ ಎಂಚ ನೆಮ್ಮದಿ ಇಪ್ಪುಂಡು ಆಗೊಂಜ ಆಂಡೊಂಜಿ ಪೊರ್ಲು ಪಂಡು ಈರ್ನ ಈ ಒಂಜಿ ಜೀವನದ ಒಂಜಿ ಪ್ರೀತಿನ ಮಾತ ಮಲ್ತದು ಐನೊಂಜಿ ಪೊರ್ಲ ಕಂಟ್ರೆ ಕಟ್ಟದು ಇನಿಕ ನೀರು ಪಾತೆರ ಪಂಡರತ ಕತ್ತಲೆ ಕರಿದು ಒಂಜಿ ಬೊಲ್ಪ ಬೈದು ಐತ ಒಟ್ಟಿಗೆ ಇನಿಕ್ಕಲ ಆ ಒಂಜಿ ಕಲೆನು ಓ ಕ್ಲಾಸ್ ಇಜ್ಜದನ ಕಾಲ ಏರ್ಲ ಕೈ ಪತ್ತನ ನಡ್ಪುನ ಒಂದನ ಕಾಲ ಬೆರಿ ಬೊಟ್ಟು ನಕಲ್ ಇಜ್ಜದನ ಕಾಲ ನಮರೆ ದಾಲ ಇಜ್ಜ ಒಂಜಿ 10 ರೂಪಾಯಿ ದೆತುನು ಪನ್ಪುನಕಲ್ ಇಜ್ಜದನ ಕಾಲ ಕರೆಕ್ಟ್ ಬಂದಾರ ಈರು ಬೊಕ್ಕೊಂಜಿ ಎಂಜಿನ ಪಂಡ ಏರು ಕೇಂಡಲ ಒಂಜಿ ಸಸಾರ ಮನ್ಪುನಂಚಿನ ಪೊರ್ತು ಇಂಚಿನ ಮಾತ ಕಾಲ ಕರೆಕ್ಟ್ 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 ಇಂಚಿನ ಮಾತ ಕಾಲ ಕಟ್ಟಾಡು ಎಂಕ್ಲೆಗೆ ಎಂಚಿನ ಪಂಡ ಪಂಡ ಎಂಕಲ್ ಅಂಚಿನಕ್ಲಿ ಇತ್ತದ ಜನಕ್ಲಿಗೆ ದಾನೆಲ್ಲ ಅಂಡು ಅಯ್ಯೋ ದೇವರಿಡಿ ಆಕಾಶನೆ ಮುರ್ಕೊಂಡು ಎಂಕಲ್ ನನ್ನ ಬದುಕೇರ್ನೆಜ್ಜಿ ಪನ್ಪುನಂಚಿನ ಮನೋಸ್ಥಿತಿ ಇತ್ತದ ಎಂಕಲ್ನ ಜನರೇಷನ್ ಉಂಡು ಅಂಚಿನ ಎಂಕ್ಲೇದಾದ ಇಜ್ಜಿ ಜೀವನ ಪಂಡ ನಮ್ಮ ಕಟ್ಟೊಂದು ಪೊಯ್ಲೆಕ್ಕ ಉಂಡು ನಮ್ಮ ಎಂಚ ಕಟೋಮಪ್ಪ ಈತ ಮಿತ್ತುಂಡು ಪನ್ಪುನೇನು ಇರ್ತು ಜತ್ ಕೊಡ್ತಾರೆ ಈ ಒಂಜಿ ಕಾರ್ಯಕ್ರಮ ಇದು ಮುಟ್ಟ ಬೈದಾರಿ ಎಂಕ್ಲಿಗಂತೂ ಭಾರಿ ಖುಷಿ ಅಂಡ ಪಂಡ ಒಂಜಿ ಕಲಾವಿದೆ ಪಂಡ ಒಂಜಿ ಖಾಲಿ ಕೈಟ್ ಬುಡ್ಪವನಯೆ ಕೆತ್ತುನಯೆ ಅತ್ತಂದಾಂಡ ದಾದನ ಒಂಜಿ ಮೆತ್ತುನಯೆ ಕಲಾವಿದೆ ಅಂತೆ ಬದುಕಲು ಪೊರ್ಲ ರೀತಿಯಲ್ಲಿ ಕಟ್ಟುನಯೆ ಒಂಜಿ ಕಲಾವಿದೆನೆ ಆಪನ ಸಾಧ್ಯತೆ ಉಂಡು ಬೊಕ್ಕ ಎಂಕಲ ಒಂಜಿ ಎನ್ನ ಉಡಲ್ಗೆ ಒಂಜಿ ವಿಶೇಷತೆ ತೋಜುಂಡು ಎಂಚ ಪಂಡ ಒಂಜಿ ಮುರ್ತೆದಾರಿ ಆದತ್ತಿನೇ ಎನ್ನ ಜೀವನದ ಉದ್ದೇಶ ಜೀವನನೇ ಮುರ್ತೆಡ್ ಹೋಗ್ತೀನಿ ನಾನು ಗಾಲಿಜ್ಜಿ ಬೆಂಬುಜ್ಜಿ ಬರ್ಸಜ್ಜಿ ಪಿಲಕ ಇಂಚಿನ ಮುರ್ತೆ ಮಲ್ತದ ಇತ್ತದ ಈ ಒಂಜಿ ಬ್ಯಾತೆ ಊಲ ಒಂಜಿ ಉದ್ಯೋಗ ಏರ್ಲ ಮಲ್ದಿನ ಎಂಕುಲ ಗೊತ್ತುಚ್ಚಿ ಮುರ್ತೆದಾರಿಲ್ ಪಂಡ ಅವೇ ಕಸುಬು ಕುಲ ಕಸುಬುದಲ್ಲ ಅದು ಅಂತ ಮುರ್ತೆಲ್ಲ ಅಂದು ಆಗಲ್ಲ ಬಕ್ಕಂಚಿನ ಕೋರ್ದಟ್ಟ ಅದು ಒಂಜಿ ಕಾಲದ ಅವು ಮನೋರಂಜನೆ ಮಂಡ ಬೇತೆ ಇಜ್ಜಾಂಡ ಅವು ಇತ್ತನೆ ಇಂಚ ಈಗ ನಾವು ಮತ್ತೆ ಅವಕ್ಕೆ ಮತ್ತೆ ಹೆಚ್ಚಿನ ಕೋರ್ದಟ್ಟ ಅಂತ ಕೆನ್ನಿಗುರಾಡು ಅಂತ ತೆಲ್ಪರ ಅಂತ ಬಕ್ಕ ಅವು ಬುಡ್ಡೆ ಬುಡಿ ಅಂದ್ಲಕ್ಕ ಬತ್ತ ಬಕ್ಕೊಂಜಿ ವಾ ಕಷ್ಟಗುಲ ಯಾನು ಒಂಜಿ ಬಗ್ಗಂದ ಪಂಡ ಓಡ್ತು ಕೊಲ್ಲಂದೆ ಒಂಜಿ ಧೈರ್ಯಡೆ ಮುಂದುವರಿಯಂದು ಹೋಗ್ತಾರೆ ದೇವರ್ಲ ಆಯ್ಕೆ ಅನುಗ್ರಹ ಮಲ್ತಂಬ ಹೋಗ್ತಾರೆ ಖಂಡಿತ ಪಂಡ ಸತ್ಯದ ಸಾದಿಗೆ ಫಲ ಅನುಗ್ರಹ ಮಲ್ತಂಬ ಹೋಗ್ತಾರಲ್ಲ ಅಂಚ ಅಂಬಾಡಿಡು ಮತ್ತು ಮಾತಾಡಲ್ಲ ನನ್ನ ಮಾಸ್ಟರ್ ಮೊಬೈಲ್ ಮೆಸೇಜ್ ಹೋದ್ರು ಮಾಸ್ಟರ್ ಗುಡ್ ಮಾರ್ನಿಂಗ್ ಮತ್ತೆ ಬರ್ನುಂಡು ಪಂಡ ಈರ್ನ ಊರ್ದ ಜನಕ್ಕೆಲ್ಲ ಈರೇನು ಮೋಕೆಡ್ ತೂಪಲೆ ಇಲ್ಲದಕ್ಕೆಲ್ಲ ಮೋಕೆಡ್ ತೂಪಲೆ ಒಂಜಿ ಆದರ್ಶಪ್ರಾಯವಾಯಿನ ಒಂಜಿ ಬದುಕನ್ನು ಈರು ಕೊಡ್ತಾರೆ ಐತ ಒಟ್ಟಿಗೆ ಈ ಕಲೆ ನೀತ ಸಮಯ ಕೊರೋತಾರೆ ಅಜ್ಜರ್ ನಗರ್ ಲಡೆಂಕಲು ಸಂಸಾರದಲ್ಲಿ ಅಡ್ತಂದು ಪಂಡತೆಯನ್ನು 21 ವರ್ಷ ಪ್ರಾಯ ಮುಟ್ಟೋಗು ಆ ಪುರ್ತುಡೆಗಲ್ಲ ಅಜ್ಜರ್ ನಗಲೆಲ್ಲಾಡು ಅಜ್ಜರ್ ಮಾಮುಂದುತ್ತಾರೆ ಯಕ್ಷಗಾನ ಪಂಪಿ ನಾವು ಅಲ್ಪ ಇಲ್ಲಡೆ ಇತ್ತುಂಡು ಶ್ರೀ ಗಜಾನನ ಯಕ್ಷಗಾನ ಕಲಾ ಸಂಘ ಅಂದದ್ದು ಉದಾರ್ಪಾಡ್ಯರು ಅಲ್ಪ ಯಾಲ್ಲ ಮತ್ತು ವಿದ್ಯೆ ಕಲ್ತದ ಆ ಸಂಘ ಮತ್ತು ಕೆಲವು
ಭೂತಗೋಲ್ ಬತ್ತನ ಹ್ಮ್ ಹ್ಮ್ ಚಿಕ್ಕ ಮೇಳ ವೇಷ ಹ್ಮ್ ಹ್ಮ್ ವಾರ್ಷಿಕೋತ್ಸವಕ್ಕೆ ಆಟ ಆ ಆಟೋಡು ಲಂಚನೆ ಬಣ್ಣದ ವೇಷ ಶ್ರೀವೇಷ ಹ್ಮ್ ಬೊಕ್ಕ ಇಂಚಿನ ಹಾಸ್ಯನ ವೇಷ ಇಂಚಿನ ಮತ್ತೆ ಕೆಲವು ವೇಷಲನ್ನೇ ಮಲ್ದೆ ಅಲ್ಲ ಹಾ ತಂಚಾದ ಯಕ್ಷಗಾನದಲ್ಲಿ ಒಂಜಿ ನಂಟುಂಡಿರಿ ನಂಟನ್ನೆಂಕಲ್ಲ ಗಜಾನ ಯಕ್ಷಗಾನ ಕಲಾ ಸಂಘ ಮೆಂಬರ್ ಅದು ಮಾತಾಯ್ತೆ ಉಪಾಧ್ಯಕ್ಷ ಆದಿತ್ತೆ ಕಾರ್ಯದರ್ಶಿ ಆದಿತ್ತೆ ಕಮಿಟಿ ಕಂಟಿನ್ಯೂ ಲೆಕ್ಕ ಇತ್ತೆ ಅಂಚ ಇತ್ತೆದ ಮುಟ್ಟು ಗೊತ್ತು ಪೆರೆ ತೊಟ್ಟಂ ಗಜಾನ ಯಕ್ಷಗಾನ ಒಡೆ ಮುಟ್ಟ ಅಂದ್ ಬೊಕ್ಕ ಗಣಪತಿ ದೇವಸ್ಥಾನ ಅಂಡ್ ಪ್ರೋಗ್ರಾಮ್ಗೆ ಹಾಲ್ ತಿರ್ತಿಡ್ಲ ಮಿತ್ತಿಡ್ಲ ಯಕ್ಷಗಾನ ಕಲಾ ಸಂಘದ ಮಟ್ಟಿಗೆ ಎನ್ನ ಅಭಿಪ್ರಾಯ ಈ ಆ ನಮ್ಮಂದ ಒಂಜಿ ಭವನ ಸಂಘ ಓಲ ಸಂಘದ್ದು ಬೊಕ್ಕ ಕಲಾವಿದರು ಪೆರು ಸಂಘಗ ಅದೇ ಅಂದಿದ್ದು ಮುಂದುವರಿದ್ದು ಸಂಘದ ಒಂಜಿ ಕಟ್ಟಡನ ಗಿಟ್ಟಡ ಅನ್ಪಿ ನಾವು ಇದು ಹೊಟ ಎಲ್ಲ ತಗೋತೀವಿ ಅವ್ರೆಲ್ಲ ಹೆಂಗೆ ಅನುಭವ ಇದ್ದು ಅಂಚೆ ಈ ಯಕ್ಷಗಾನಲ್ಲ ವಿಸರ ಅದಿತ್ತಿನ ಲೆಕ್ಕ ಖಂಡಿತ ಭಾರಿ ಖುಷಿ ಅದು ಬರ್ತೀನಿ ಇರೆಗೆ ಸ್ಪಂದನ ವಾಹಿನಿ ಬೊಕ್ಕ ಎಂಗ್ಲ ಏರ್ ಮಾತ ವೀಕ್ಷಕರು ತೂವೊಂದು ಅಕ್ಲ ಪರವಾದ ಇರೆಗೆ ಸೊಲ್ವೆನ್ ಸಂದೈತ ಮತ್ತೊಂದು ಅವಕಾಶ ಆಲ್ತು ನನ್ನ ಅಂಬಾಡಿದ ದೋಸ್ತಿಲ್ ಅಂತ ಒಂದು ಜಾವಡ್ ಎನ್ನ ಬೊಕ್ಕೊಂಜಿ ಸೇಪನ್ ಪಿಂಡ ಎನ್ನ ಈ ಕಲೆ ಉಂಡತ್ತೆ ಸಾಧಾರಣ 15-20 ವರ್ಷ ದುಮ್ ಮಲ್ತತೆ ಇತ್ತತೆ ಒಲಮ್ಮು ಏನು ಮಲ್ತು ಮೂಲೆಡೇ ಇದು ಪೋಪುಂಡ ಈ ಅನ್ನ ಕಲೆ ಮೂಲ ಕತ್ತಲೆಡೇ ಒರಿದು ಪೋಪುಂಡ ಅನ್ಪಿನ ಒಂದು ಮನಸ್ಸು ಭಾರಿ ಚಿಂತೆ ಒಂದು ಪಿದಾವಾಡುವ ನಾನು ಏನು ಭಾರಿ ಕೆಲಸ ಮಲ್ತೇವೆ ಸಾರ್ಥಕ ಅನ್ಪಿಡಕ್ಕ ನಮಸ್ಕಾರ. ಥ್ಯಾಂಕ್ ಯು. ನೋಡಿದ್ರಲ್ಲ ವೀಕ್ಷಕರೇ, ಅವರ ಅಪಾರ ಅನುಭವದ ಪ್ರತಿ ಮಾತುಗಳು ಇಂದಿನ ಯುವ ಜನತೆಗೆ ಮಾದರಿ. ಅವರು ಪಟ್ಟ ಶ್ರಮ ಮತ್ತು ಅವರ ಮಾತಲ್ಲಿ ಒಂದು ವಾಕ್ಯವನ್ನ ಹೇಳಿದರು. ಪ್ರತಿಯೊಬ್ಬನ ಬದುಕಿನಲ್ಲೂ ಒಂದು ರಾತ್ರಿ ಇರುತ್ತೆ, ಆ ರಾತ್ರಿ ಕಳೆದು ಹಗಲು ಬಂದೇ ಬರಬೇಕು, ಅದು ಬಂದೇ ಬರುತ್ತೆ. ಆದರೆ ನಿರಂತರವಾದ ಪರಿಶ್ರಮ ಮಾತ್ರ ನಮಗೆ ಬೇಕೇ ಬೇಕು. ಅದಿದ್ದಾಗ ಸಾಧನೆ ಜೊತೆಗಿದ್ದಾಗ ನಾವು ಗುರಿಯನ್ನು ಮುಟ್ಟೋದಕ್ಕೆ ಸಾಧ್ಯ ಅನ್ನುವ ಮಾತನ್ನು ಹೇಳಿದ್ದಾರೆ ಶ್ರೀ ವಿಠಲ್ ಸಾಲ್ಯಾನ್ ಅವರಿಗೆ. ನಿಮ್ಮೆಲ್ಲರ ಪರವಾಗಿ ಅಭಿನಂದನೆಗಳನ್ನು ಸಲ್ಲಿಸ್ತೇವೆ. ಜೊತೆಗೆ ಇದುವರೆಗಿನ ಕಲಾವಿದ ಸರಣಿ ಕಾರ್ಯಕ್ರಮಗಳಲ್ಲಿ ಇದು ಅತ್ಯಂತ ವಿಶಿಷ್ಟ ಸಂಚಿಕೆ ಅನ್ನೋದು ನಮ್ಮೆಲ್ಲರ ಅಭಿಪ್ರಾಯ. ಕಾರ್ಯಕ್ರಮವನ್ನು ವೀಕ್ಷಿಸಿದ ನಿಮ್ಮೆಲ್ಲರಿಗೂ ಕೂಡ ಸ್ಪಂದನ ವಾಹಿನಿಯ ಕಡೆಯಿಂದ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಇನ್ನೊಬ್ಬ ಮಹಾ ಸಾಧಕನ ಜೊತೆ ಮುಂದಿನ ವಾರಿಗೆ ಭೇಟಿ ಆಗ್ತೀನಿ. ಅಲ್ಲಿವರೆಗೂ ನೋಡ್ತಾ ಇರಿ ಸ್ಪಂದನ.